ಶುರು ಅಂತ ನಾಯಿ ಕೊರಬರೆ ಇಲ್ಲೇ ಕರಿಮಣಿದ ಡಿಸೈನ್ ನನಗೆ ತೋಚ್ಪೋಂದಿಲ್ಲ ಇಂಕ ಅಮೆಝಾನ್ ದಕ್ಕಲ್ ಮಸ್ತ್ ಮೋಸ ಮಂತೇರ ಎನ್ನ ಕರಿಮಣಿದ ಡಿಸೈನ್ ಉಂಡತೆ ಮಸ್ತ್ ಜನ ಕೇಂದಿತ್ತೇರು ದಾದ ಗೊತ್ತುಂಡೆ ಇದು ಡ್ರೆಸ್ ಎಂಕ ಆಪುಜಿ ಚೆಕ್ ಮಂತ್ ಮನ್ಪ ಪನ್ಪುನಿ ಅಡೆನೆ ಕಾಲ್ ಕಟ್ ಮನ್ಪುನಿ ಹಾಯ್ ಬನ್ನೆ ಬಾಬಾ ಅಯ್ಯೋ ಎಂಕ್ ಬೇಜಾರಾಂಡತ್ತೆ ಅವೇನ ರೀಫಂಡ್ ದೆಪ್ಪಂದೆ ಅನ್ಬುಡೇ ನಮಸ್ಕಾರ ಮಾತ್ರಿಗಲ್ಲ ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೂ ಮಾತ್ರಿಗಲ್ಲ ಸ್ವಾಗತ ಇನಿ ಒಂಜಿ ಅನ್ ಎಲ್ಲಿಯ ವೀಡಿಯೋಡು ನಿಕ್ಕಲ ಎದುರು ಬರೋಂದುಲ್ಲ ಅವೆರ್ತು ತುಂಬ ಅಂತ ಆದ ಪನ್ನೊಂದುಲ್ಲ ಪಂಡ ನಿಕ್ಕಲ್ ಎನ್ನರು ಅಲ್ಲ ಇಂಚಿನ ಬ್ಯಾಕ್ಗ್ರೌಂಡ್ ಪುಗ್ಗೆ ಮತ್ತೆ ಕಟ್ಟದಲ್ಲೊಂದು ಒಂದು ದಾದ ಗೊತ್ತುಂಟೆ ಮುರನಿ ಹಸ್ಬೆಂಡ್ನ ಬರ್ಡೇ ಸೆಲೆಬ್ರೇಷನ್ ಆಡತ್ತೆ ಆನಿದ ಡೆಕೋರೇಷನ್ ದ ಪುಗ್ಗೆ ಇಂಕವು ಒಂದು ಪುಡಪದ ಇಂಕ ಬೇಜಾರಾಂಡ್ರು ಅದಕ್ಕೋಸ್ಕರ ಅಲ್ಪನೆ ದೀತೆ ಅವೇ ನನ್ನ ಎಲ್ಲಿ ಆದ ಬೊಕ್ಕ ಪುಡದ ಪಾಡು ಪಂದ ಅತ್ನೆಟಿ ಇಪ್ಪಡು ಪಂದಿ ಅನಂಚ ದೀತೆ ಅಂಚ ಅಲ್ಪನೆ ಅನ್ಬದು ಕುಲ್ಯ ನಿಕ್ಕಲೆ ನಾನು ಪನ್ನಿ ಒಕ್ಕ ನಿಕ್ಕಲಿ ಎಣ್ಣೆ ಎರಡು ಒಂದು ಅದು ಪುಗ್ಗೆ ಮಾತ ಕಟ್ಟದಲ್ಲಿ ಪಿರೌಡು ಬಂದು ಅದಕ್ಕೋಸ್ಕರ ನಿಕ್ಕಲ ಪನ್ನಿ ಬೊಕ್ಕ ನಮ್ಮ ಅಕ್ಕಿನ ಮಸ್ತ್ ಜನಕ್ಕೆ ಏನೊಂದಿತ್ತೇರು ಅಲ್ಲಿ ಮಸ್ತ್ ಕ್ಯೂಟ್ ಉಳ್ಳಲ್ಲಿ ಬೊಕ್ಕ ಅಲ್ಲಿ ವೀಡಿಯೋಡು ಕನಲೆ ಬಂದಕ್ಕೆ ಏನೊಂದಿತ್ತಾರೆ ಅಲ್ಲಿ ಓದುಲ್ಲಲ್ಲಿ ಗೊತ್ತು ನಿಂದೆ ಮೂಲೆ ಉಳ್ಳಾರೆ ನಟ್ಟಿಗೆ ಕುಲೊಂದಳು ಅಂದೆ ನೇ ನೆಟನೆ ಕುಲೊಂದಳು ಹಾಯ್ ಬನ್ನೆ ಬಾಬಾ ನೇ ಹೊರತೂಲೆ ಬೊಕ್ಕ ನಾನು ಬುಡ್ದು ಬುಡ್ಪನೆಟೆ ಅಲ್ಲಿ ಜನ ಉಪದ್ರ ಮನ್ಪು ಅಲ್ಲ ವೀಡಿಯೋ ಮನ್ಪರೆ ಬುಡ್ಪುಜಾರು ಹೊರತೂಲದೆ ಕೆಮರನ್ ತೂಲದೆ ಓಕೆ ಕುಲ್ಲು ಹಾಂ ಕುಲ್ಲು ನೆಟೆ ಅಲ್ಲಿ ಪೋಹಲ್ಲ ಅಲ್ಲಿ ಪೋಡಂಚಿ ಪೋ ಓಕೆ ಯಾನ್ ಫಸ್ಟ್ಗೆ ಒಂಜಿ ಒಯ್ತ ಬಗ್ಗೆ ಪಾತಿರಡೊಂದಲ್ಲ ಪಂಡ ಎನ್ನ ಕರಿಮಣಿದ ಡಿಸೈನ್ ಉಂಡತೆ ಮಸ್ತ್ ಜನ ಕೇಂದಿತ್ತೇರು ಯಾನ್ ಕೇಂದಿನಕ್ಕೆ ಒಂಜಿ ವೀಡಿಯೋಡಿ ಅನ್ನ ಪಂದಲ ಐತ ಡಿಸೈನ್ ಮಾತ್ರ ತೋಚ್ಪಾದಿತ್ತ ಅವೇನ ನಾಲಿ ಡಿಪ್ಪುನಗನೆ ಅವೇತ ಡಿಸೈನ್ ಯಾನ್ ತೋಚ್ಪಾದಿತ್ತ ಅಂಡ್ ಕೆಲವೆರ ವೀಡಿಯೋ ತೂತಿಜರಂದಿ ಅನ್ನನ್ವೆ ಅತ್ತಂಡ ಅವೇತ ಡಿಸೈನಿಗ್ಲೆ ಕ್ಲಾರಿಟಿ ಆದ ತೋಜಿಜಿ ಪಂದಿ ಅನ್ವೆ ಅದಕ್ಕೋಸ್ಕರ ಇನ್ನು ಡೀಟೇಲ್ ಆದ ಎಲ್ಲಿಯ ಕರಿಮಣಿದ ಡಿಸೈನ್ ನಿಕ್ಲೆ ತೋಚ್ಪೋಂದಿಲ್ಲ ನಿಕ್ಲೆಗೆ ತೋಚ್ಪಾರ ಬಂದೆ ಎಲ್ಲಿಯ ಕರಿಮಣಿ ಅನ್ನೋದೇ ಮಲ್ಲ ಕರಿಮಣಿ ಪಾಡ್ದೆ ಎಲ್ಲಿಯ ಕರಿಮಣಿದ ಡಿಸೈನ್ ಯಾ ನಿಕ್ಲೆಗಿತ್ತ ತೋಚ್ಪಾವೆ ತೂಲೆ ನಿಕ್ಲೆ ಫಸ್ಟ್ಗೆ ನಿಕ್ಲೆಗೆ ಇಂಚ ಯಾನ್ ತೋಚ್ಪಂಡ ನಿಕ್ಲೆಗೆ ಅರ್ಥ ಬಂದು ಒಂತುಲೆ ಅನೊಂಜಿ ಓಂಡಲೊಂಜಿ ಕುಂಟುದ ಮಿತ ದೀದು ಅವೆದ್ದು ಪಕ್ಕ ನಿಕ್ಲೆಗೆ ಅನ್ ತೋಚ್ಪಾವೆ ಅಂದೇ ಇಂದೆತ ಪೆನ್ನೆಂಟ್ ಅಂತ ಇಂಕ ಮಸ್ತ್ ಇಷ್ಟ ಯಾನ್ ಒಂಜಿ ಆ್ಯಪ್ ಉಂಡು ಅವೆಟ್ಟು ತೂದು ಬೊಕ್ಕ ಯಾನ್ ಡಿಸೈನ್ ಕೊಡ್ತೀನಿ ಸಿಂಪಲ್ ಅದನ್ನು ಮಸ್ತ್ ಅಂದೆ ಈತೆ ಇಂದೆತ ಪೆನ್ನೆಂಟ್ ಅಂತೂ ಮಾತರೆಗ್ಲ ಇಷ್ಟ ಆತನ್ ಅಂದೆ ಕೊಡೋರ ತೂಲೆ ನಿಕ್ಲು ಇಂದೇ ಟೈಪದ ಇಯರಿಂಗ್ ಉಪ್ಪೊಡತೆ ಅಪ್ಪಗ ಮ್ಯಾಚ್ ಆಪುನ್ ಇಂದೆ ಹಿಂದು ಎನ್ನ ಕರಿಮಣಿದ ಡಿಸೈನ್ ಓಕೆ ನಿಕ್ಲೆ ಕರಿಮಣಿದ ಡಿಸೈನ್ ಕ್ಲಿಯರ್ ಅದೇ ನಿಕ್ಲೆಗೆ ಇಷ್ಟ ಆಗುಂದು ಅನ್ನೊಂದುಲ್ಲ ಅವೆಟ್ ಒಂಜಿ ಪವನ್ ಉಪ್ಪುನಿ ಮಸ್ತ್ ಸಿಂಪಲ್ ಆದುಂಡು ಇಂಕ ಒಂಜೇ ಲೇಯರ್ ಬೋರ್ಡ್ ಇತ್ತಂಡು ಬೊಕ್ಕ ಮಸ್ತ್ ಸಿಂಪಲ್ ಬೋರ್ಡ್ ಇತ್ತು ನಂಚಾನ ಒಂಜಿ ಆ್ಯಪ್ ಉಂಡು ಅವೆಟ್ ಡಿಸೈನ್ ತೂದು ಬೊಕ್ಕ ಆ್ಯನ ಹಾಕ್ಲಿಗೆ ಮನ್ಪಾಯರ ಕೊರ್ನಿ ಮನ್ಪಾಯಿ ನಾವು ರೆಡಿಮೇಡ್ ಇತ್ತಿನಂತ ಅಂಚ ಎಂಕಲ ಮಸ್ತ್ ಇಷ್ಟ ಅಂಡು ಮಸ್ತ್ ಜನ ತುಯ್ನಾಕ್ಲ ಪಂಡಿರು ಮಸ್ತ್ ಡಿಸೈನ್ ಶೋಕ್ ಉಂಡು ಪಂದು ಸಿಂಪಲ್ ಆದ ಅಂಚ ಕರಿಮಣಿದ ಡಿಸೈನ್ ಏರ್ಕೆ ಏನೊಂದಿತ್ತರ ನಿಕ್ಲೆಗೆ ನಾವು ತಿಕ್ಕದಪ್ಪು ಪಂದಿ ಅನ್ನೊಂದುಲ್ಲ ಇತ್ತ ನೆಕ್ಸ್ಟ್ಗೆ ಯಾನ್ ಒಂಜಿ ಡ್ರೆಸ್ ಆರ್ಡ್ರ್ ಮಂತಿತ್ತೆ ಕುರ್ತಾ ಸೆಟ್ ಅವೇ ಅಮೆಝಾನ್ದು ಆರ್ಡ್ರ್ ಮಂತಿತ್ತೆ ಅವೇ ನಿಕ್ಲೆ ಎದುರು ನಾನು ಅನ್ಬಾಕ್ಸಿಂಗ್ ಮನ್ಪೊಡೊಂದಲ್ಲ ಇತ್ತೆ ಬತ್ತಿನಾತ್ರೆ ಪಂಡನ ಮುರನಿ ಒಂಜಿ 2 days ಒಂದು ಇಂಕ ರಿಸೀವ್ ಆಂಡ್ ಅಂಚ ಇಂದೇನು ಇತ್ತ ನಿಕ್ಲೆ ಎದುರು ಅನ್ಬಾಕ್ಸಿಂಗ್ ಮನ್ಪೊಡೊಂದಿಲ್ಲ ಎಂಕ್ ಮೀಶೋದ ಫಿಟ್ಟಿಂಗ್ಸ್ ಮಾತ ಮಸ್ತ್ ಇಷ್ಟವೇ ಕರೆಕ್ಟ್ ಫಿಟ್ ಆಪುಂಡು ಬಟ್ ಫ್ಲಿಪ್ಕಾರ್ಟ್ದ ಏನ ಗೊತ್ತುಂಡೆ ಡ್ರೆಸ್ ಮಾತ ಎಂಕಾತ್ ಫಿಟ್ಟಿಂಗ್ಸ್ ಆಯ್ತಾ ಇಷ್ಟ ಆಪುಜಿ ಓಕೆ ನಾನು ಅಮೆಝಾನ್ದು ಆರ್ಡ್ರ್ ಮನ್ಪುಂಡು ಮಸ್ತ್ ಕಮ್ಮಿ ಸೊ ಇನ್ನಿ ಒಂಜಿ ಎಂಕ ಡ್ರೆಸ್ ಎಲ್ಲ ತೂನಾಗ ಇಷ್ಟ ಅಂಡ ಅವಕ್ಕೋಸ್ಕರ ನಾನು ಆರ್ಡ್ರ್ ಮಂತೀನಿ ತೂಕ ಎಂಚ ಉಂಡು ಬಂದು ಸ್ವಾಮಿ ದೇವರ ಶೋಕ್ ಇತ್ತುಂಡ ಯಾವು ಎಂಕ್ ಇಷ್ಟ ಬಂತಿಲ್ಲಕನೆ ಇತ್ತುಂಡ ಯಾವು ನಿಕುಲ ಬೇಡ್ಲೆ ಶೋಕ್ ಇಪ್ಪಡು ಬಂದು ತಪ್ಪಣ ಅಮೆಝಾನ್ ನಾನು ಆತ ಆರ್ಡ್ರ್ ಮನ್ಪು ಜೊತೆ ಅಂಚೆಂಕ ಐತ ಬಗ್ಗೆ ಗೊತ್ತಿಜಿ ಫಿಟ್ಟಿಂಗ್ಸ್ ಮಾತ ಕರೆಕ್ಟ್ ಇಪ್ಪಡು ಇದೆ ಈ ಟೈಪ್ದ ನಾನು ಕುರ್ತಾ ಸೆಟ್ ಆರ್ಡ್ರ್ ಮಾಡಿದ್ದೀನಿ ವೈಟ್ ಕಲರ್ ದಾಪಂಡ ವೈಟ್ ಡ್ರೆಸ್ ಇಜ್ಜಿ ಎನ್ನ ಹೈಯೆಸ್ಟ್ ಇಪ್ಪುನು ಬ್ಲ್ಯಾಕ್ ಅವೇ ಎನ್ನ ಗಾದ್ರೇಜ್ ಓಪನ್ ಮಂತುಂಡ
ಒವ್ವೇ ಕಲರ್ ತೋಜಿ ಪೂರ ಬ್ಲ್ಯಾಕ್ ಕಲರೇ ತೋಜುನು ಲೈಕ್ ನನಗೆ ವೈಟ್ ಶೋಕ್ ತೋಜುನ ಅದೇ ಡ್ರೆಸ್ ಪಂದೆ ನಾನು ವೈಟ್ ಕಲರ್ ಆರ್ಡರ್ ಮಂತೆ ಇಂಥ ತೂಕ ಯಾ ಪಾಡ್ದು ಮಾತ ತೂಪ ಎಂಚ ಉಂಡು ಪಂದ ಅವೇರ್ದು ಬೊಕ್ಕ ನಿಕ್ಲೆಗೆ ಎಕ್ಸ್ಪ್ಲೈನ್ ಮಾಡ್ಪೇವೆ ಈಗ ಇದು ಧೈರ್ಯ ನಿಂಗೆ ಪಾಡ್ದು ತೂನೆಕ ಧೈರ್ಯ ಎಂಚ ಬೈದು ನನಗೆ ಮೆಟೀರಿಯಲ್ ಅಂತೂ ಶೋಕ್ ಉಂಡು ಮೆಟೀರಿಯಲ್ ಸಾಫ್ಟ್ ಉಂಡು ಪ್ಯಾಂಟ್ ಅಂದೆಂದು ಪ್ಯಾಂಟ್ ಎಲ್ಲ ಕುರ್ತಾ ಟಾಪ್ಲ ಯಾನವರ ಪಾಡೊಂದು ಬರ್ಪೆ ಅವಿರ್ದು ಬೊಕ್ಕ ನಿಕ್ಲಿಗೆ ಎಕ್ಸ್ಪ್ಲೈನ್ ಮಾಡ್ಪೆ ಇಂಕ ಪಾಡ್ದು ತೂನೆ ಟೆಂಕ್ ದಾದನ ಒಂಥರ ಪೊಡಿಗೆ ಹಾಕೊಂಡು ದಾವಡ ಎಡ್ಡವೈದ್ರೆ ಇಂಕ ಫಿಟ್ಟಿಂಗ್ಸ್ ಮೇನ್ ಕರೆಕ್ಟ್ ಬೋಡತ್ತೆ ನಮಕ್ ಅಂಚ ಫಿಟ್ಟಿಂಗ್ಸ್ ಮತ್ತೆ ಅಂತೂದು ನಿಕ್ಲಿಗೆ ನಿತ್ತೆ ಬರ್ಪೆ ಒಂಚೂರು ಕೊಡ್ತು ವೆಯ್ಟ್ ಮಾಡ್ತಲೆ ಅಯ್ಯೋ ಎಂಕ್ ಬೇಜಾರಾಂಡತ್ತೆ ದಾದ ಗೊತ್ತುಂಡೆ ಇದು ಡ್ರೆಸ್ ಎಂಕ ಆಪುಜಿ ದಾದ ಪಂಡ ಇದು ಒಂಚೂರು ಟೈಟ್ ಆಪುನ್ ಡ್ರೆಸ್ ಎನ್ನ ಸೈಜ್ ಏನು ಆರ್ಡ್ರ್ ಮಂತಿದ್ದೀನಿ ಆಂಡಲ್ಲ ಗೊತ್ತುಂಡೆ ಟೈಟ್ ಆಪು ಪಂಡ ಎಂಕ್ ಲೂಸ್ ಡ್ರೆಸ್ ಪಾಡರ್ ಎಂಕ್ ಇಷ್ಟ ಮಸ್ತ್ ಟೈಟ್ ಆನ್ ಎಂಕ್ ಒಂಥರ ಅನ್ಕಂಫರ್ಟೇಬಲ್ ಫೀಲ್ ಆಪುಂಡು ಐಕ್ ದೆನ್ ರಿಟರ್ನ್ ಮಂತದ್ದು ಯಾನಂದೇರ್ದು ಒಂಜಿ ಸೈಜ್ ಮಲ್ಲದೆ ತೊನ್ವೆ ಒಂಜಿ ಸೈಜ್ ಲಾರ್ಜರ್ ತೆತ್ತೊನ್ವೆ ಬಟ್ ಡ್ರೆಸ್ ಅಂತೂ ಮಸ್ತ್ ಶೋಕುಂಡು ಎಂಕಂತೂ ಮಸ್ತ್ ಇಷ್ಟ ಅಂಡಿ ಯಾನು ಎಕ್ಸ್ಪೆಕ್ಟೇ ಮಂತಿತ್ತಿಜಿ ಪಂಡ ವೈಟ್ ಡ್ರೆಸ್ ಮಸ್ತ್ ತೆಳು ಉಪ್ಪುಂಡು ಅಂಚ ಮಾತ ಉಂಡದು ಒಂದು ದಾಲ ಇಜ್ಜಿ ಮಸ್ತ್ ಶೋಕುಂಡು ಮೆಟೀರಿಯಲ್ ಮಾತ ವಿತ್ ಎಂಬ್ರಾಯ್ಡರ್ ಎಂಕೋ ಬಟ್ ಬೇಜಾರಾಣಿ ಇಂಕೊಂದು ಆಯ್ಜಿಂದು ಯಾನೆಲ್ಲ ಒಂಜಿ ಫಂಕ್ಷನ್ ಪಾರಿತ್ತು ನಾನು ಐಕ್ ಪಾಡೋಡೊಂದಿತ್ತೆ ಆಯ್ಚ್ ಅಂದೆ ಪ್ಯಾಂಟ್ ಮಾತಂದೆ ಏತು ಶೋಕುಂಡು ಗೊತ್ತುಂಡೆ ಅಂದೆ ತಿತ್ತು ಮಾತ ಎಂಬ್ರಾಯ್ಡರ್ ಬತ್ತದು ಯಾನು ಇತ್ತೆಂದೆತ್ತ ಬಗ್ಗೆ ಜಾಸ್ತಿ ಅನ್ ಪನ್ಪುಜಿ ಯಾನು ಇತ್ತೇನೆ ಒಂಜಿ ಸೈಜ್ ಲಾರ್ಜರ್ ಏನು ಆರ್ಡ್ರ್ ಮನ್ಪೆ ಎಕ್ಸ್ಚೇಂಜ್ ಮನ್ಪೆ ಅವು ಬತ್ತಿ ಬೊಕ್ಕ ನಿಕ್ಲೆದ್ರೆ ಏನಂದೆತ್ತ ಡೀಟೇಲ್ಸ್ ಮಾತ ಏನು ಶೇರ್ ಮನ್ಪು ಓಕೆ ವೆಯ್ಟ್ ಮನ್ಪುಲೆ ಆದ್ನೆಟ ಶೋಕಿತ್ತು ಮಸ್ತ್ ದಿನಡ್ದು ಬೊಕ್ಕ ಯಾನಿ ವ್ಲಾಗ್ನ ಶುರು ಮಂತ ನಾಯ್ಕೋರು ಬೇರೆ ಮಸ್ತ್ ದಿನದ ಬೊಕ್ಕ ಯಾನು ಈ ವ್ಲಾಗನ್ನು ಕಂಟಿನ್ಯೂ ಮಂತಂದುಲ್ಲೆ ಇಂಕ ಅಮೆಝಾನ್ದಾಕಲ್ ಮಸ್ತ್ ಮೋಸ ಮಂತೇರ ಅವೆ ದಾಯಪಂಡ ಯಾನು ಏನದಿತ್ತೆ ನಾವು ಡ್ರೆಸ್ ರಿಟರ್ನ್ ಬರ್ಪುಂಡು ಯಾನು ನಿಕ್ಲೆಗೆ ಅವೇನು ಪನೋಡು ಅವೆತ್ತ ಬಗ್ಗೆ ಪನೋಡು ನಿಕ್ಲೆಗೆ ಎಕ್ಸ್ಪ್ಲೈನ್ ಮಾಡ್ಕೊಡು ಪಂದ ಮಸ್ತ್ ಆಸೆಡಿತ್ತ ಅಂಡ 2 ವೀಕ್ಸ್ ಅಂಡಲ್ಲ ಅಕ್ಲೆ ಇಂಕ ಮಸ್ತ್ ಪ್ರಾಬ್ಲಮ್ ಅಂತೇರ ಅವೆ ಒಂಜಿ ಅವೇನು ರಿಟರ್ನ್ ಕೊನೆಯರ್ನೇ ಅಕ್ಲೆ 2 ವೀಕ್ಸ್ ದೆತ್ತೊಂಡೇರ ನಿಜವಾದ ಎಕ್ಸ್ಚೇಂಜ್ ಕೊರಿಪೊಕ್ಕ 2 ದಿನಟ್ಟೆ ಅಕ್ಲೆನ ಅವೇನು ಕೊನೆಯರ ಬರ್ಪೇರದೆ ಅಂಡ ರಡ್ಡು ವಾರಂಡಲ ಮೊಕ್ಕಲ ಸುದ್ದಿ ಇಜ್ಜಾವೆ ಯಾನ್ ಬೊಕ್ಕ ಕೂಡ ರಡ್ಡು ವಾರಡ್ದು ಬೊಕ್ಕ ಕಸ್ಟಮರ್ ಕೇರ್ ಕಾಲ್ ಮಂತಿ ಬೊಕ್ಕ ಕೊಡ ಬತ್ತದ ಐನು ರಿಟರ್ನ್ ಕೊನೇರು ಅಂಡ ದಾಲ ಒಂಜಿ ಆ್ಯಪ್ಡ್ ಅಪ್ಡೇಟ್ ಇಜ್ಜಾವೆ ರಿಟರ್ನ್ ಮಂತದ ಅತ್ತಂಡ ರಿಫಂಡ್ ಆಪುಂಡು ಒವ್ಲ ಒಂಜಿ ಅಪ್ಡೇಟ್ ಇಜ್ಜಿ ಐಕಿತ ಕಸ್ಟಮರ್ ಕೇರ್ ಕೂಡ ಕಾಲ್ ಮಂತೆ ಅಕ್ಕಲ್ ಕಾಲ್ ಮನ್ಪುನಾಗ ಎಂಜ ಗೊತ್ತುಂಡೆ ರೆಸ್ಪಾಂಡೇ ಮಂತೊಂದು ಇಜ್ಜೇರು ಓಕೆ ಚೆಕ್ ಮಂತ್ ಪನ್ಪುನಿ ಅಡೇನೆ ಕಾಲ್ ಕಟ್ ಮನ್ಪುನಿ ಇಂಚ ಮಾತ ಮಂತೊಂದುಲ್ಲೆ ರಾಂಡ ಅವೇನು ರೀಫಂಡ್ ದೆಪ್ಪಂದೆ ಅನ್ ಬುಡೇ ಅದಪ್ಪಂದ ಎಂಕ ಅವು ಡ್ರೆಸ್ ಬೋಡು ಡ್ರೆಸ್ ಹಿಡ್ದಲ್ಲ ಯಾನ್ ಪಾಡ್ದಿನ ಕಾಸು ಬೋಡು ಎಂಕ್ ಐಕ್ ತೂಕ ಇತ್ತೆ ಕೂಡ ಯಾನ್ ಕಸ್ಟಮರ್ ಕೇರ್ ಕಾಲ್ ಮನ್ಪೆ ಅವು ಡ್ರೆಸ್ ಯಾನ್ ಕನ್ಫರ್ಮ್ ಅದು ಕನಪವೇನೆ ದಪ್ಪಂಡ ಎಂಕ ವಾತು ಇಷ್ಟ ಆತಂಡು ಅವು ಡ್ರೆಸ್ ಬತ್ತಿ ಬೊಕ್ಕ ಯಾನಿಕ್ಲೆಗೆ ಸಪ್ರೇಟ್ ಅದ ಅನ್ ವ್ಲಾಗ್ ಮನ್ಪೆ ಓಕೆ ನಾ ಡ್ರೆಸ್ ಅದ ಅಂಡ್ ಅದಾದ ಮನ್ಪುರಿ ಇನಿ ಎಂಕ ವೀಡಿಯೋಸ್ ಮನ್ಪೆರ ಆಯ್ಜಿ ಬಟ್ ಈ ವಿಡಿಯೋ ನಂಜಿ ಮುಗಿಪೋಡತ್ತೆ ಐಕೋಸ್ಕರ ಏನಿತ್ತೆ ಸಡನ್ ವ್ಲಾಗ್ ಬತ್ತದು ಇತ ನಾನು ಎಂಕ್ ಇಮಿಡಿಯೇಟ್ ಎಡಿಟ್ ಆದ ಇತ್ತೆ ವಿಡಿಯೋ ನಿಕ್ಲೆಗೆ ಅಪ್ಲೋಡ್ ಮಂತೊಂದುಲ್ಲೆ ಅಂಚಾದ ತೂಕ ನನ್ನ ದುಂಬಗ ಡ್ರೆಸ್ ಬನ್ನಗ ಖಂಡಿತವಾದ್ಲ ನಿಕ್ಲೆ ಎದುರು ಅವೇನು ಶೇರ್ ಮನ್ಪ ವಿತ್ ಎಕ್ಸ್ಪೀರಿಯನ್ಸ್ ಬಂದು ನಿಕ್ಲೆ ಪನ್ಪ ಪನ್ನೊಂದಿನ ವ್ಲಾಗ್ ಮುಗಿತೊಂದಿಲ್ಲ ಮಾದರಿಗಳ ಬಾಯ್.